ಹಲೋ ಫ್ರೆಂಡ್ಸ್ ನಮಸ್ಕಾರ ಎಂಚಲು ಮಾತೆಲ್ಲ ಅಥವಾ ಇನಿ ಫಸ್ಟ್ ಟೈಮ್ ಏನಂಜಿ ಒಂಜಿ ಸ್ಟೋರ್ ಹೋಗುತ್ತೆ ಪಂಡ ರೈಸ್ ಖಾಲಿ ಆದುತ್ತಂದು ಸೊ ಅದಕ್ಕೋಸ್ಕರ ಯಾನಂಜಿ ಚೂರು ರೈಸ್ ತೆಗೆದು ಬರ್ತಂತೆ ಸಾಮಾನ್ಯವಾದ ಯಾನ್ ಇಲ್ಲಡೆ 10 ಕಿಲೋ 5 ಕಿಲೋ ಈ ರೀತಿ ತಂದು ಬರುತ್ತೆ ಸೊ ಇನಿ ಯಾನು ಒಂಜಿ ಫುಲ್ ಒಂಜಿ ಗೋಣಿ ಚೀಲ ತೆಗೆದು ಬರುತ್ತೆ ಪಂಡ 20 ಕಿಲತ್ತ ಅವು ಇಂಚುಂಡು ದಾನ ಸಂಗತಿ ನಿಕ್ಲೆ ಏನು ತೊಯ್ಪದು ಕೊರೋದಿಲ್ಲ ತುಕ ಅವು ಗೋಣಿ ಚೀಲ ದಾನ ನಿಕ್ಲೆ ಭಯಂಕರ ಕುತೂಹಲಪ್ಪು ಇತ್ತೆ ತುಳೆ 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 ಪಂಡ ಉತ್ತರ ಪಂಪಣಂಜಿ ಸ್ಟೋರ್ದು ಐತ ಉಲಾಯ್ದ ಬೈದಿನ ನಾನು ತುಲೆ ತುಲೆ ದೆಕ್ಕತೆ ನಿತ್ಯ ಸೋನಾ ಮನ್ಸೂರಿ ಸೊ ರೈಸ್ ಒಂದು ಪಂಡ ದೆಕ್ಕ MRP ರೇಟ್ ಬರ್ತದೆ ಪರ್ ಕೆಜಿಗೆ 78 ರೂಪಾಯಿ 78 ಪೈಸೆ 78.75 ಪಂಡ ಈತ್ ರೂಪಾಯಿ ಉಂಡು ದೆಕ್ ಪಂಡ ದೆತ್ತ ಪ್ಯಾಕೆಟ್ ರೇಟ್ ಬಂದು 2,047 ರೂಪಾಯಿ ಪಂಡ ದೆತ್ತ MRP ಅಂಡ ಸ್ಟೋರ್ಡು ಆಗ್ಲಿ 8 ರೂಪಾಯಿ ಕೊರೋಂತೇರು ಪಂಡ 23 ರೂಪಾಯಿಗೆ ಕೊರೋಂತೇರು ಸೊ ದೆಟ್ಟು ನಿಗ್ಲೆ ತೂದು ಬರುತ್ತೆ ತೂ ಎರತ್ತಿಗೋದಿಲ್ಲ ಕರೆಕ್ಟ್ ಅದು ರೇಟ್ ಬರೋದಟ್ಟು ಈ ರೀತಿ ಉಂಡು ಸೊ ರೈಸ್ ಬತ್ತದಲೆ ಈ ಒಂಜಿ ಬ್ರ್ಯಾಂಡ್ದ ಪಂಡ ರೈಸ್ದ ಪುದರ್ ಸೋನಾ ಮನ್ಸೂರಿ ರೈಸ್ ಪಂಡದು ಸೊ ಇತ್ತೆ ನಮ್ಮ ಇನ್ನು ಇಂದು ಮಲ್ಪಗ ಪಂಡ ಗೋಣಿ ಚಿನಲು ಓಪನ್ ಮನ್ಪುಗ ತೊಲೆ ಗೋಣಿ ಚಿನಲು ಓಪನ್ ಮನ್ಪುನಾಗ ನಿಗ್ಲೆ ಕರೆಕ್ಟ್ ಅದು ಕೆಲ ಸರ್ತಿ ತೂಡಾಪಣದಲ್ಲಿ ದಟ್ ಸ್ಟಿಚ್ ಪಾಡ್ದು ಬೇರೆ ಒಂಜಿ ಸ್ಟಿಚ್ ಆಲ್ರೆಡಿ ಓಪನ್ ಮಲ್ತದೇನೆ ತಲೆ ಈ ಒಂಜಿ ರೀತಿದು ಸ್ಟಿಚ್ ಉಪ್ಪುನತ ನಮಗೆ ಒಲ್ಪದ ಓಪನ್ ಮನ್ಪುಣ ನಿಗ್ಲೆ ಏನು ತೊಯ್ಪದು ಬರ್ಪತ್ತಲೆ ರಡ್ಡು ಕಡೆಟ್ಲ ಈ ರೀತಿದ ಸ್ಟಿಚ್ ಪಾಡ್ದು ಪೇರು ಪಂಡ ನಮ್ಮ ಇಂಚ ಕುಳ್ದನಾಗ ರೈಟ್ ಸೈಡ್ದು ಪಂಡ ಈ ಪುಡದು ನಮ್ಮ ಕಟ್ ಮಲ್ತಂಡ ಇಂದ ಆಟೋಮೆಟಿಕ್ ಅದು ನೀಟ್ ಅದು ಓಪನ್ ಅದು ಬರ್ಪುಂಡು ಸೊ ಈ ಪುಡದ ಮಿನಿ ಒಂಜಿ ವೇಳೆ ನಿಗ್ಲು ಓಪನ್ ಮಲ್ತಂಡ ಖಂಡಿತವಾದ್ಲು ಅವು ಬರ್ಪುಜಿ ಅಂದ ಈ ಬಲ್ಲುಂಡತ ಕರೆಕ್ಟ್ ಅದು ಓಪನ್ ಅದು ಬರ್ಪುಜಿ ಅವು ಸೊ ಈ ರೀತಿ ನಮ್ಮ ತೂಕ ತುಲೆ ಈ ಒಂಜಿ ಪ್ಲೇಸ್ ಇದು ನಮ್ಮ ಓಪನ್ ಮಲ್ಪಡ ಮುಲ್ಪದುಲೆ ಮುಲ್ಪದ ಎಷ್ಟ ಕೊರೊಂದುಲೆ ರಥ ಮುಲ್ಪೊಂಜಿ ಲಾಕ್ ಪಂಡ ಅವು ಆಲ್ರೆಡಿ ಆಟೋಮೆಟಿಕ್ ಆದವು ಒಯ್ತ ನನಗೆ ಬರ್ಪುಣು ಸೊ ಐಕೈನ ದಾನೆ ಅಂತಂದ ಒಂದು ಸೈಡ್ದು ಈ ರೀತಿ ಸೀಸರ್ಡ್ ಕಟ್ ಅನ್ಬಿಡುದುಲೆ ಈ ರೀತಿ ಸೀಸರ್ಡ್ ಕಟ್ ಮಂತನಗ ತುಲೆ ಐತೆ ಕಟ್ ಮಲ್ತದ ಕಟ್ ಮಲ್ತನ ತುಲೆ ಈ ರೀತಿ ನೀಟ್ ಅದು ಕಟ್ ಮಲ್ಪಡು ಕಟ್ ಮಲ್ತದುಲೆ ನೆಕ್ಸ್ಟ್ ನಂಡೆ ಈ ಒಂಜಿ ರೀತಿದ ತುಲೆ ತುಲೆ ಮಲು ಅವು ಒಂದು ಬಲ್ಲಿ ತುಲೆ ಇತ್ತದುಲೆ ಕರೆಕ್ಟಾಗಿ ನಮಕು ಇಂಚ ಒಯ್ತಾನದುಲೆ ತುಲೆ ಐತೆ ಕರೆಕ್ಟಾಗಿ ನಿಗ್ಲು ತೂವೊಂದು ಪರದುಲೆ ಒಯ್ತಾನದುಲೆ ಆತ್ ನೀಟಾದ ಬರೋಂದುಲೆ ಐತದುಲೆ ತುಲೆ ಈ ಬಲ್ಲುಂಡತ ಈ ರೀತಿಲಿ ಬರ್ಪುಣದುಲೆ ಈ ನೂಳು ತುಲೆ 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 ಪ್ರತಿ ಒಂಜಿಲ ಆತ್ ನೀಟಾದ ಓಪನ್ ಆಗ್ಬಿಡ್ತದೆ ಈ ರೀತಿ ನಿಗ್ಲಿ ಬಲ್ಲು ತಿಕ್ಕೊಂಡು ನೂಲು ತಿಕ್ಕೊಂಡು ಪಡ ನೂಲು ಗಟ್ಟಿಂಡು ತುಗ ಇತ್ತೆ ನಮ್ಮದಾಯ್ತು ಅನ್ಪೋದಂಡ ಈ ಒಂಜಿ ಗೋಣಿ ಚೀಲದ ಆಲ್ರೆಡಿ ನೂಲು ಬರೆದಿತ್ತು ಓಪನ್ ಆತನ ತುಗ ಕರೆಕ್ಟಾದ ಓಪನ್ ಅನ್ನಕ ರೈಸ್ ಎಂಚ ಉಂಡು ಅನ್ನೋದು ತುಲೆತೆ ಆ ಒಂಜಿ ರೈಸ್ದ ಓಪನ್ ಮಲ್ತೆ ತುಲೆ ಈ ರೀತಿದ ಒಂಜಿ ರೈಸ್ ಪಂಡದುಲೆ ಈ ರೀತಿ ಉಂಡದುಲೆ ವೈಟ್ ರೈಸ್ ಉಂಡು ಪಂಡ ಇಂಕ್ಲತ್ತೆ ಯೂಸ್ ಮಲ್ಪಣ ಈ ಒಂಜಿ ರೀತಿದ ರೈಸ್ ತುಲೆ ತುಯರ್ತ ಫ್ರೆಂಡ್ಸ್ ಪಂಡ ಅಂದು ಪುರ ಮಲ್ಪೆರ ಭಾರಿ ಖುಷಿ ಆಪುಂಡು ಪಂಡ ದೋಸೆ ಓಡು ರೈಸ್ ಓಡು ಭಾರಿ ಎಡ್ಡೆ ಆಪುಂಡು ದೋಸೆ ಮಲ್ಪೆರಾಗ ಒಂದು ಮಸ್ತ್ ಎಡ್ಡೆ ಆಪುಣೊಂದು ಈ ಒಂಜಿ ರೈಸ್ ತುಲೆ ಅಂಚೊಂಜಿ ಕುತೂಹಲ ಬರಿತಾ ಇರೋ ಒಂಜಿ ಅರಿತ ಒಂಜಿ ಗೋಣಿ ಚೀಲನು ಓಪನ್ ಮಾಡ್ತಾನೆ ಸೊ ನಮಕ್ ಒವೇ ಒಂಜಿ ಇಲ್ಲಡೆ ದೈತಾನ ಒಂಜಿ ಐಟಮ್ ಕೊಡ್ತಾನಾಗ ಐನೊಂಜಿ ತೂಪುಣ ಒಂಜಿ ಅತನೊಂಜಿ ಅನ್ಬಾಕ್ಸ್ ಪನ್ಪುಣ ಒಂಜಿ ಮಸ್ತ್ ಒಂಜಿ ಖುಷಿ ಆಪುಂಡು ಸೊ ಅಂಚನೆ ಇನ್ನೊಂಜಿ ಗೋಣಿ ಚೀಲ ಕೊಂತುತ್ತೆ ಅರಿತ ಸೊ ಐನೊಂಜಿ ಓಪನ್ ಮಲ್ತು ನಿಗ್ಲೆ ತೊಯ್ಪೆ ಇರ್ತ ಫ್ರೆಂಡ್ಸ್ ಈ ರೀತಿ ಇರ್ತದೆ ಪಂಡ 20 ಕಿಲತ್ತ ಪ್ಯಾಕೆಟ್ ಒಂದು
ತುಳೆ ಈ ರೀತಿ ಉಪ್ಪುಣತ. ಸೊ ಇಂತೊಂಜಿ ಕಂಟೆಂಟ್ ಈ ಒಂಜಿ ರೀತಿ ಇರುತ್ತಲ್ಲ ಇರುತ್ತಾ ಜಿಕ್ಕಿರತ್ತ ಅರ್ಥ ಗೊಂಚಿನ ಓಪನ್ ಮಾಡ್ತಾನೆ ಅದು ಹಂಗೋ. ಸೊ ಈ ಒಂಜಿ ಕಂಟೆಂಟ್ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡಿ.